ಟೈಗರ್. ಹೆಲ್ಪ್ ಹೆಲ್ಪ್ ಬನ್ನಿ ಅಮ್ಮಡಿಗ ಅಮ್ಮಡಿಗ ಅಲ್ಲಿ ಅಲ್ಲ ಬರ್ತೀವಿ. ಹಾಯ್ ಹಾಯ್ ಮಾತೆರೆಗ್ಲ, welcome welcome the channel. ಮಾತೆರೆಗ್ಲ ಎಂಚಲ್ಲಾರು? ಕಾಂಡೆ ಕಾಂಡೆದ ವ್ಲಾಗ್ ಮಲ್ತೊಂದುಲ್ಲೆ. ಯಾನ್ ಒಡೆ ಬೈದ ಪಂಡ ಎಂಕಲ್ನ ಸ್ಲ್ಯಾಬ್ದ ಮಿತ್ತ್ ಬೈದೆ. ತುಲೆ, ಫುಲ್ಲು ಬರ್ಸ ಮುಗಲಾತು ಮುಲ್ಪದುಲ್ಲೆ. ಬರ್ಸ ಒಂದು ಮೂಜಿನೇ ದಿನ ಈ ನಮ್ನಿ ಮುಗಲಾಪಿನ. ಆಂಡ ಬರ್ಸ ಇದ್ದಾಗ ಮುಟ್ಟಲ ಬೈದುಜಿ. ಫುಲ್ ಅಲ್ಪ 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 ಪೂರಾ ಕಪ್ಪು ಮೋಡ ಉಂಡು ತುಲೆ. ಉಂದು ಇಂದುಲ ಇತ್ತೆ ಬರ್ಸ ಬರ್ಪಿನ ದಾಲ ಲಕ್ಷಣ ತೋಜಿ. ಫುಲ್ ಕತ್ತಲೆ ಬಾರ್ದಿನ ಮಾತ್ರ. ಬತ್ತನ್ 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 ಬತ್ತನ್. ಓಹೋ, ಬರ್ಸ ಬತ್ತುಂಡು. ಫೈನಲಿ ಬರ್ಸ ಬತ್ತುಂಡು. ಪನಿ ಬತ್ತೀನಿ, ಆಂಡ ಫುಲ್ ಇಜ್ಜಿತಿಲ್ಲ. ಪನಿ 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 ಬತ್ತಿ. ಆತ್ ಕತ್ತಲೆ ಬಾರ್ದನು. ಮತ್ತೆ ಫುಲ್ ಜೋರ್ ಬರ್ತ ಬರ್ತದೆ. ಅಂಚನೆ ಇಂಥ ಪೂರ ಪಂಡ ವಿಡಿಯೋ ದೀದೆ, ಅಚಾನಕ್ ದೀದಿ ಪಂಡ ವ್ಲಾಗ್ ಮಲ್ಪೊಡು ಬರುತ್ತೆ. ವರ್ಷ ಮುಂಚೆನೆ ದೀದಿ ಸುಮಾರು ಪಂಡ ಅವು ವೀಡಿಯೋ ಬದಲಾಗಿತ್ತು, ಗಮ್ಮತ್ತಿತ್ತು. ಅಂಚೆ ಅದೊಂದು ಅಪ್ಲೋಡ್ ಮಾಡ್ತದೆ ಪಂಡ ಎರಡು ಯಾನ ಒಂದಂಚು welcome ಮಾಡ್ತದೆ ಬಂದು ಪಂಡ. ಯಾನು ಹೈಟ್ welcome ಮಾಡ್ತದೆ. ಖಾಲಿ ಇಂಚೆ ವೀಡಿಯೋ ದೀದಿ ರಪಕ್ಕ ವೀಡಿಯೋ ತೆಪ್ಪು ನಾನು ಅಂಚೆ ರಪ್ಪ ದೀತಿ. ಅಂಚೆ ದೀತೆ ಒಂಚಿ ಐಕ್ ಒಂಜಿ ಆ್ಯಡ್ ಮಾಡ್ತದೆ ಬಂದೆ. ಕಾಂಡೆ ಕಾಂಡೆನೆ ವ್ಲಾಗ್ ಮಾಡ್ತೆ, ಒಂದು ವ್ಲಾಗ್ ಮಾಡ್ತೀನಿ ನಾನು. ಅಂಚನೆ ಸಾಕಂಡು ಮಿತ್ತು ಬರ್ತದೆ. ಚಾ ಚಾಂಡ್ ಚಾಕ್ ರೊಟ್ಟಿ ಮಂದುಂಡು. ಅವೆ ದಾಲೇಜಿ ಮೊರನಿ ಇಲ್ಲ ಪೋದು ಬತ್ತೀನಿ ನಾನು. ಇಲ್ಲ ಬೋರೆ ಬಂದೆ ಕಟೀಲು ಹೋಗಿ ಇಲ್ಲ ಹೋಗ್ತೀನಿ ಅಂಚೆ ಇಲ್ಲ ಹೋಗಿ ಬತ್ತೀನಿ. ಇಲ್ಲ ಹೋಪಿನ ಪಂಡ ಬತ್ತಿಂದ ಪಂಡ ಎಂಕುಲು ಇಲ್ಲದ ಊರ್ದ ಮಾರಿ ಅಂಚ ಮಾರಿ ದಿನ ಆದಿತ್ತು. ಅಲ್ಪದ ಫುಲ್ ಪೂರ ಇಲ್ಲಕ್ಕೆ ಪೂರ ಗಲೀಜಾತು. ಅನು ವ್ಲಾಗ್ ಮಲ್ಪರೆ ಎಂಕೆ ಬಂಡೆ ಚೆನ್ನ ಅದಕ್ಕೋಸ್ಕರ ಮಂದಿಜಿ. ಇತ್ತೆ ನೆಕ್ಸ್ಟ್ ಐತಾರದಲ್ಲಿ ಕೂಡ ಇಲ್ಲ ಹೋಗ್ತೀನಿ. ಪಕ್ಕ ಪಕ್ಕ ಬರ ಇಜ್ಜಿದೆ ಪಂಡ ನಾನು ಶಾಲೆ ಪೂರ ತೂಪಿನಲ್ಲ ಮೂಲ ಸುಮಾರು ಸಮಯ ಮೂಲ ಅಂಚ ಇದೆ. ನನ್ನ ಪ್ಲೀಸ್ ಚಾನಲ್ ಮಾತೆಲ್ಲ ಸಪೋರ್ಟ್ ಮಾಡಿ, ಲೈಕ್, ಶೇರ್, ಕಮೆಂಟ್, ಸಬ್ಸ್ಕ್ರೈಬ್ ಮಾಡಿ. ಅಂಚನೆ ಯಾನ್ ಪಾಡ್ಯ ವೀಡಿಯೋಸ್ ಮಾತೆಲ್ಲ ತೂಲೆವೆ. ರಿಕ್ವೆಸ್ಟ್ ಬೇಕಂಡ ಒಂಜಿ ಮಾತೆಲ್ಲ ತೂಲೆ. ಶಾರ್ಟ್ ವೀಡಿಯೋಲ ಹೈಯೆಸ್ಟ್ ವ್ಯೂಸ್ ಬರ್ಪುಂಡು. ಅಂಚನೆ ಒಂದು ವ್ಲಾಗ್ಲ ನೆಟ್ ಒಂದುಲ ಬರೋಡು ಪಂದ್ ವ್ಯೂಸ್ ಬರೋಡು ಪಂದ್ ಎಂಕ್ಲ ಭಾರಿ ಆಸೆ ಉಂಡು. ನೆಟ್ಲ ಒಂದು ಮಿನಿಮಮ್ 1000 ಅಂತ ಬರೋಡು. ಒಂದು 1000 ಅಂತ ಜಾಸ್ತಿ ವ್ಯೂಸ್ ಬರೋಂತುಂಡು. 5 50 17,000 ಮುಟ್ಟ ಪೋತುಂಡು ಕೆಲವು ವೀಡಿಯೋಸ್. ಮತ್ತೆ ಒಂತೆ ದಿನಟ್ಟು ಕೆಲವರಿಗೆ ಆಯ್ತಲ್ಲ ಕೋಲದನೆ ಮಾಡಬೇಕು. ಅಂಚೆ ಕೆಲವರಿಗೆ ಒಬ್ಬ ಇಂಟ್ರೆಸ್ಟ್ ಇಪ್ಪುಜಿ, ಕೆಲವರಿಗೆ ಇಂಟ್ರೆಸ್ಟ್ ಇಪ್ಪು, ಕೆಲವರಿಗೆ ಅದು ಇಂಟ್ರೆಸ್ಟ್ ಇಪ್ಪುಜಿ. ಅಂಚೆ ಅವೆನ್ ಮಾಡೋಂತೆ ಕೆಲವರಿಗೆ ಲೈಕ್ ಅನ್ಸ ಜರೋದನ. ಅಂಚೆ ಇತ್ತೆ ಅಂದಾಜು ಕೋಲದ ಶಾರ್ಟ್ ವೀಡಿಯೋಸ್ ಪಾತೆ. ಏನು ಶಾರ್ಟ್ ವೀಡಿಯೋಸ್ ಪಾನೆ ಏನಂದ್ರೆ ಕೆಲವರಿಗೆ ಕೋಲದ ಇಂಟ್ರೆಸ್ಟ್ ಉಂಟು ಅಂದ್ರೆ ಪದ ಬಾಡಿ ಬೆಟ್ಟಿಗೆ ಮಸ್ತ್ ವ್ಯೂಸ್ ಬರ್ಪುಂಡು ಶಾರ್ಟ್ ವೀಡಿಯೋ. ಅಂಚನೆ ಒಂದು ವೀಡಿಯೋಸ್ ವೀಡಿಯೋ ಪಂಡ ಜಾಸ್ತಿ ತೂಪುಜಿ. ಅಂಚನೆ ಶಾರ್ಟ್ ವೀಡಿಯೋ ಕೋಲದ ಪಾತೆ. ಇಂಚ ವ್ಲಾಗ್ ಯಾನ್ ವೀಡಿಯೋಸ್ ಲಾಂಗ್ ವೀಡಿಯೋಸ್ ಪಾತೆ ಅಂದು ಪ್ಲಾನ್ ಪ್ಲಾನ್ ಮಲ್ತು ಇತ್ತೆ. ಯಾನ್ ಅಂಚನೆ ಮಲ್ತೊಂದುಲ್ಲ. ಇದು ಜೋರು ಎಂಕಲ್ಲ ಬರ್ಸಲ ಬರ್ತದೆ. ಮೊದಲೇ ಜೋರು ವರ್ಷ ಆಗ್ತದೆ. ಜೋರು ಬರಡಿ. ಒಂಜಿ ಬರ್ಸಲ ಅಂದದೆ ಇಂಚ ಬೈದಿನ ಇಜ್ಜಿ. ಇಲ್ಲ ಇಲ್ಲ ತೋಜ ಮೊದಲ ಬಾರಿಗೆ ಬರ್ಸ ಅಲ್ಲ ಬತ್ತನ. ಜೋರು ಬರೋಡು ಹೊರ ತಂಪಾಡು ಫುಲ್ಲು. ಬತ್ತನ ಜೋರು ಬರೋಡು, ಫುಲ್ ತಂಪಾಡು. ಅಂಚನ ಒಂಜಿ ರಡ್ಡ ದಿನ ಅಂದ್ರೆ ಕೋಳಿಪ್ಪುಡು ಒಂದು ಪಲ ಪಲ ಬತ್ತುಂಡ ಜೋರ್ ಒಂದುಲ ಜಾಸ್ತಿ ಏನ ಸೆಕೆಪು ಜಾಸ್ತಿ. ಪೂರ ಕೆಲವರು ಕುಂಟಾಜಿರ್ದೇರು, ಪೂರ ಬೇಲೆ ಗೊತ್ತಿನ ಕೆಲವರು ಕುಂಟೂರು ಜಂಗೆ ಆದುಂಟು. ಅಂಚನೆ ಒಂಜಿ ಕಾಂಡೆದ ಚಾ ಆತುಂಡು. ಇತ್ತೆ ಬಯ್ಯದ ಒಂಚೂರು ಬಯ್ಯದತ್ತಿ, ಸಾರಿ, ಒಟ್ರಾಸಿ ಮಾತೆರ್ಲ ಕಾಂದುಂಡು. ಬಯ್ಯದತ್ತು ಇತ್ತೆ ಕೂಡ ಒಂಚೂರು ಚಾ ಪರ್ಕ ಬಂದು ತಿಂಡಿದ ಚಾ ಆತುಜಿ. ಎಕಡೆ వండದೆ ಚಾ ಆಂಡ ಆತುಜಿ. ರೆಡಿ ಆವೊಂದುಂಡು. ರೊಟ್ಟಿ ಮಲ್ದನು. ಇತ್ತೆ ಪೂರ ಚಾ ಪರ್ದು ಬರ್ಪೇನೆ. ಬೊಕ್ಕ ಒಂದು ವೀಡಿಯೋನ ಇತ್ತೊಟ್ಟಿಗೆ ಕಂಟಿನ್ಯೂ ಅಲ್ಪ. ಎಂಕುಲು ಪೂರ ಏನ ವೀಡಿಯೋ ಅತ್ತು ಏನಚ್ಚಿ ಯಾನ್ ವೀಡಿಯೋ ಮಲ್ಪೊಡಗಂದ ಅತ್ತು. ಒಟ್ಟಾಸ್ತುನಾಗ ಬಾರಿ ಗಮ್ಮತ್ತಾಡ ವೀಡಿಯೋ. ಒಂದೊಂದು ಬೊಂಡ ಬುಡ್ದು ತೂತಿನ ಜರ್ಲ. ಇತ್ತೆ ನಾನ ಬೊಕ್ಕ ತಿಕ್ವೆ ಮಾತೆರೆಗ್ಲ. ಬಾಯ್. ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಮಾತೆರೆಗ್ಲ. ಒಂದು ವೀಡಿಯೋಸ್ ಮಾತೆಲ್ಲ ತೂಲೆವೆ. ತೂದು ಚೆನ್ನಾಗಿ ಸಪೋರ್ಟ್ ಮಾಡ್ಪುಲೆ. ತಗಡ್ ಸೀಟ್ ಐನೇಟಾರ ಬರ್ಸ ಬತ್ತಿನ ಕೇಳುಂಜಿ ಪಾತೇನ ಕೇಳುಂಜಿ. ತಿನ್ನಣ. ಏನೇನೇನ? ಆ ಒಂದು ಏ ಆ, ಒಂದು ಏ. ಈ ಅಡೆಗೆ ಪೋದು ಒಂಜಿ ಪೆಪ್ಸಿ ಆತಲ್ಲ ನಾಲ್ ಪೋ ಪೋ. ಒಂಚೂರು ಬೆಚ್ಚಾತು ಮತ್ತೆ ಒಂಚೂರು ಎಂಕಲ್ ಪೂರ ಕೂಲ್ ಮಲ್ಪಲ. ಏನನ ಉಂಡಲ್ಪ ಟೈಗರ್. ಏರು. ದೆಂಗ ತಿತ್ತಿಲ್ಲ ಈ ಚೂರಿ ನನ್ನ ವಿದ್ಯೆ ಪೋ ಪೆಪ್ಸಿ ಆತನ್ ಬೇ. ಅಲ್ಲಿ ಬೇರೆ ಟೀಚರ್ I ಪುಸ್ತಕ ಒಂಜಿ ಗಂಟೆ ಕಾಣೆ ಆಜಿ ಗಂಟೆ ಅಲ್ಪ ಆಜಿ ಗಂಟೆ ಆಯ್ತು ಕೊಡುಗೆ ಯಾ ಕಾಲೆ ಇಲ್ಲ ಇರ್ತಲ್ಲ ಗಂಟೆ ಅಲ್ಲ. ಅವ್ರ ಮನತ್ತ ಏತು ಚಿಲ್ಲರ್. ಆತಿಯ. ಅತ್ತ ಅವು ಯಾರು ನಾನು ಪಾಡ್ದೀನಿ ನೆಕ್. ಆತಿಯ. ಪಾತೊಂದಿನ ಕಲಕ. 100 ರೂಪಾಯಿ ಹಾಗೆ ಅಡಿಗೆ ಕ್ಲಿಕ್ ಮಾಡ್ಕು. ದೇ ಕ್ಲೀ 100 ರೂಪಾಯಿ ಬೋಡ 500 ರೂಪಾಯಿ ಪೆಪ್ಸಿಗೆ ಏತಾಪುಂಡು 10 ಜನ ಇಜ್ಜ ನಮ್ಮ. ಹಾಂ ಮೊಲ್ಲ ವೇತನ ಆಯ್ತು ರೇಟ್. ಪೋಲ ಬತ್ತಾಲೆ. ಕಂತು ಜನ ಈ ಕಂದೆ ನಂದು. ಎಂತ ಕಾಣ್ತೀನಿ ಯಾವ ಉಂಟಾರೆ. ಬರ್ಸ ಹೊತ್ತು ಬರ್ಸ. ಅಲ್ಲ. ಪರ್ಲಿ ಪೆಟ್ರೋಲ್. ಈ ಕನ ಪೆಪ್ಸಿ ಕನ ಕೋಡೆಲ ಕಂಜಿನ ಇಜ್ಜಿ ಕೇಂದು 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 ಕೋಡೆಲ ಕಂಜಿನ ಇಜ್ಜೆ ಏತ್ ಗೊತ್ತುಡ ಪತ್ತ. ಅವು ಅಂಬರ ಬರ್ಲಿಲ್ಲ ಖುಷಿಯಾ ನಾನು ಎಂಕ್ ಡೌಟ್ ಕೋರಿ ಇನಿ ಬರ್ಕೊಂಡು ಬಂದ. ಆ ಅರ್ಥ ಆಪುಂಡು ತೋಜಿಡ ಐಕ್ ಡ್ಯಾನ್ಸ್ ಅಲ್ಲ ಕೇಂಡ ತಾಯಗ್ ಕೇಂಡತ ಅಂದು ಬಸ್ ಮುಗಲತ್ತಿಲ್ಲ. ಈ ಕೋರಿಗಂಡ್ರೆ ಪೋಪಿನ ಕೇನ್ನೆ ಅಡ್ಡ ಕೇನ್ನ ತಮ್ಮೆ ನಿಂದ ಕೋರಿಗಂಡ್ರೆ ಪೋಪಿನ ಅಂದು. ಅಮ್ಮಡಿಗ ಅಮ್ಮಡಿಗ ಅಲ್ಲಿ ಅಲ್ಲೇ ಬರ್ತೀವಿ. ಕೋರ್ ಕೋರ್ ದಾಲ್ ಎತ್ತನ ಕೋರ್ ಇಂಚಿ ಕೋರ್. ಅಪ್ಪ ಟೈಗರ್ ಕಾಲು ತೂಪಿನ ಮಾತ್ರ. ಜಾಸ್ತಿ ಕುಕ್ಕು ನೆಕ್ಕೆ ಬೀಜಲ್ ಸರಿ. ರಾಕುಟು ಸರಿ ಅಲ್ಲ ಬೌರ್ನಲ್ಲೇ ಬೌರ್. ಏ ಬರ್ಚಿ ಬೇ. ಬೇನೆ. ಆಯೆ ಪರ್ಕೆರಿನ ಗಾಡಿ ಸ್ಕ್ರ್ಯಾಚ್ ಆಪುಂತುಲ. ಅಂದ್ ಪೋಡಿವೆ ಅಯ್ಯೋ. ಕೊಲ್ಲದ್ ಕೊನೊ ಕೊಲ್ಲದ್ ಕೊನೊ ಅಯ್ಯನ. ಬೊರ್ಚಿಯ ಪೋಡಿವೆ ಪೋಡಿವೆ. ಅಂಚ ಕುಲ್ಲ ಅಂಚ ಹಾ ಸಮ. ಪೋಡಿವೆ. ಅಯ್ಯ ಬೀಲ ಕತ್ತಂದುಂಡಗೆ. ಅಯ್ಯನ ಬಿಡು ಬಿಡು. Oh my God, oh my God ಒಂಜಿ ಓಡಿಗೆ ಅಂದುಂಡೆ. ಕೊಲ್ಲಿಯ. ಟೈಗರ್ ಕುಲ್ಲುಮೆ ಕುಲ್ಲ. ಐವನ್ ಬಿಂದಿದೆ ಏನೋ ನನ್ನ ತಿತ್ತು ಮಾಡ್ಲಿ ಏನೋ ನನ್ನ ತಿತ್ತು. ಹೆಲ್ಪ್ ಹೆಲ್ಪ್ ಬನ್ನಿ. ಅಲ್ಲ ಅಲ್ಲ ಏನಾರು ಮುಡ್ಡು ಏನೋ ಮುಡು ಒಂದು. ಸೋಕು ಏನು ಬರ್ಲದ ಇದುಲೆ. ಕೇನ್ನ ತಮ್ಮೆ ನಿಂದ ಕೋರಿಗಂಡ್ರೆ ಉಪ್ಪಿನ ಅಂದು. ಅಮ್ಮಡಿಗ ಅಮ್ಮಡಿಗ ಅಲ್ಲಿ ಅಲ್ಲೇ ಬರ್ತೀವಿ. ಆ ಕೋರ್ ಕೋರ್ ದಾಲ್ ಎತ್ತನ ಕೋರ್ ಇಂಚಿ ಕೋರ್. ಅವು ಅಂಬರ ಬರ್ಲಿಲ್ಲ ಖುಷಿಯಾ ನಾನು ಎಂಕ್ ಡೌಟ್ ಕೋರಿ ಇನಿ ಬರ್ಕೊಂಡು ಬಂದ. ಆ ಅರ್ಥ ಆಪುಂಡು ತೋಜಿಡ ಐಕ್ ಡ್ಯಾನ್ಸ್ ಅಲ್ಲ ಕೇಂಡ ತಾಯಗ್ ಕೇಂಡತ ಅಂದು ಬಸ್ ಮುಗಲತ್ತಿಲ್ಲ. ಈ ಕೋರಿಗಂಡ್ರೆ ಪೋಪಿನ ಕೇನ್ನೆ ಅಡ್ಡ.